ಪಲ್ಲೆ ಪಲ್ಲೆ ಕಿಲೋಕ್ಕೆ 4 ಒಳ್ಳೆ ಕಮ್ಮಿ ಉಂಟು ಇನಿಕ್ ಮಾತ್ರ ಎಲ್ಲಿ ಎಲ್ಲ ಜೇಕಲ್ಲ ಊರುಡು 5 ಜನಕ್ಕೆ ಎಂಗೇಜ್ಮೆಂಟ್ ಉಂಟು ಅಂಚೆ ಇದಾದ ಒಂದು ಬ್ರೋಕರ ಮದ್ವೆ ಆದ ಎಂಗೇಜ್ಮೆಂಟ್ ಆದಕ್ಕ ಅಂಗಿಗೋರು ನಾನು ಬದಿಗೋರೋಡು ಒಂದಿಜ್ಜಿ ಬದಿಗೋರು ತೂವರೆ ಬೈತೀನಿ ನಮ್ಮ ಬಂಗಾರದ ಮನಸ್ಸಕ್ಕಲು ಬಂಗಾರದ ಕಾಸಿ ಮನುಷ್ಯ ಸ್ವಲ್ಪ ತೂಂಡಲ್ಲ ಗೋಲ್ಡ್ ಫುಲ್ ಗೋಲ್ಡ್ ಬೊಕ್ಕ ನಮ್ಮ ಹಾಯ್ ಗೈಸ್, ವೆಲ್ಕಮ್ ಟು ಮನೀಶ್ ಶೆಟ್ಟಿ ಲಾಕ್ಸ್. ಇಂಗ್ಲಿನಿ ದುಬೈದ ಗೋಲ್ಡ್ ಸೂಕ್ ಬಂಗಾರದ ಶಾಪ್ ಬೈದ ಗೋಲ್ಡ್ ಶಾಪ್ ಉಂಟು ಸೂಪರ್ ಕೆಂಚ ಮಾತ್ರ ಒಂದೊಂದು ಒಂದು ಗಿನ್ನಿಸ್ ವರ್ಲ್ಡ್ ರೆಕಾರ್ಡ್ ಆಯ್ನ ಒಂದು ಗೋಲ್ಡ್ ರಿಂಗ್ ನೆಕ್ ಯೂಸ್ ಮಾಡ್ತಿಲ್ಲ ಡೈಮಂಡ್ ಬೊಕ್ಕ ಮಾತ ಪಾಡ್ಸ್ಲ ಒರಿಜಿನಲ್ 65 ಟೋಟಲ್ ಅದಕ್ಕೆ ತೂಕದ 63 kg ಬರ್ಬೋದು. ಐತೊಟ್ಟಿಗೆ ಯೂಸ್ ಮಾಡ್ತಿನ ಡೈಮಂಡ್ ಎತ್ತು ಪೂರ ತೊಂದ್ರೆ ಫುಲ್ ಗೋಲ್ಡ್ ಒರಿಜಿನಲ್ ಗೋಲ್ಡ್ ಹಂಗಿಲ್ಲ ಬಂಗಾರದಾಗ ಎಂಚ ದಪ್ಪಗನೊಂಜಿ ಕ್ಷೇತ್ರದ ಬಣ್ಣಗ ಮದ್ವೆ ಆದ ಎಂಗೇಜ್ಮೆಂಟ್ ಆದಕ್ಕ ಅಂಗಿಗೋರು ನಾನು ಬದಿಗೋರೋಡು ಒಂದಿಜ್ಜಿ ಬದಿಗೋಡು ಕಾಲಿ ಅಂಗಿಗೋರು ನಾನು ಅದ್ಲಿ ಬಂಗಾರದ ಅಂಗಿ ಅದೇ ನಿಮ್ಮೆರಡಕ್ಕೆ ಅಕ್ಕೆಡಗೆ ಗೋಲ್ಡ್ ಸುಕ್ ಬೈದ ಎಂಚ ಕಿಲ ಬಂಗಾರ ಊರುಡು ಸಂತೆ ಪೋಯ್ಲಕ ಮೂಲ ಬಂಗಾರ ಇಪ್ಪ 4 ಸುತ್ತಲ್ಲ ದೋಚ್ಪಾಡು 1 ನಿಮಿಷ ನಮ್ಮ ಗೋಲ್ಡ್ ಸುಕ್ ಕೊಡಲ್ಲ ಗೋಲ್ಡ್ ಸುಕ್ ಬಂಡ ಮಾತಲ್ಲ ಮುಲ್ಪ ಗೋಲ್ಡ್ ಶಾಪ್ ಡೈಮಂಡ್ ಗೋಲ್ಡ್ ಸಿಲ್ವರ್ ಅಂಚ ನಮ್ಮ ಊರುಡು ಒಂಜಿ ಸಂತೆ ಎಂಚ ಆಪುನ ಸೊ ಅಂಚ ತುಲೆ ಜನ ತುಲೆ ಎಲ್ಲ ಜೇಕಲ್ಲ ಊರುಡು 5 ಜನಕ್ಕೆ ಎಂಗೇಜ್ಮೆಂಟ್ ಉಂಟು ಅಂಚ ಇದಾದ ಒಂದು ಬ್ರೋಕರ ರಿಂಗ್ ಕಂಡ್ರೆ ಅಂತಾರೆ ನಿಮ್ಗೆ 5 ಆದತ್ತ ರಿಂಗ್ ಬೋದು ಅವು ನಮ್ಮ ಅಲ್ಪ ಗಿಡ ಬತ್ತ ಮುಳ್ಳು ಯೂಸ್ ಮಾಡ್ತೀವಿ ನಾವು ಫೇಕ್ ಆಗ್ತೀವಿ ಫುಲ್ ಗೋಲ್ಡ್ ಮಾಸ್ಕ್ ಆದಿಕೊಂಡು ಕೊರೋನಾದಪ್ಪ ಮುಲ್ಪಡ್ದೆ ಮಾಸ್ಕ್ ಕಟ್ಕೊಂಡು ಹೋಗ್ತೀವಿ ಬಂದ ಮಾತು ಗೋಲ್ಡ್ ಮಾಡ್ತೀನಿ ಜಾಲಿ ಡ್ರೆಸ್ ಮಾಡಿ ಒಳ್ಳೆ ಡ್ರೆಸ್ ಮಾಡಿ ಬಂಗಾರ ಕಪ್ಪನ ಮೇಲೆ ತಂದ್ರು ಬಾಕಿ ಬೋಡ ಅಂಚ ಒಂದು ಒಳ್ಳೆ ಅಂಗಿ ಮಾಡಿಕೊಂಡು ನೆಪ್ಪಗಣ ಪಲ್ಲೆ ಕಿಲೋಕ್ಕೆ 4 ಒಳ್ಳೆ ಕಮ್ಮಿ ಉಂಟು ಇನಿಕ್ ಮಾತ್ರ ಎಲ್ಲಿ ಪೂರ ಗೋಲ್ಡ್ ಬಲೆ ಬಡ ಬಜೆ ಬಚ್ಚಂಕಾಯಿ ಇನಿ ಮಾತ್ರ ಎಲ್ಲೇ ಬಲೆ ಎಂಕ್ಲು ಬಂದ ಊರುಡ್ದು ಬೈದೀನಿ 9 kg ಬಂದು 9 kg ರಿಂಗಿ ಬೋದು ಬಂಗಾರ ಬಣ್ಣ ಊರುಡು ನಮ್ಮ ಸಂತೆ ಹೊಲ್ದಿಲ್ಲ ಕಾತುತ್ತದೆ ತೂಲಿ ವಾವಾ ಟೈಪ್ ಗೋಲ್ಡ್ ಮತ್ತೊಂದು ಎಂಚ ಪುರ ಮಲ್ದೇ ಇರಂದು ತೂಲೆ ಜಸ್ಟ್ ಆದರೆ ಜಾಲೇಜಿ ಮುಲ್ಕು ಶಾಲ್ ಮಾತ್ರ ತಿಕ್ಕೊಂಡು ಬಂಗಾರದ ಶಾಲ್ ಬಾಡ್ನ ಎಡ್ಡಿ ಆಟೆತ್ತು ನಮ್ಮತ್ತೆ ಊರುಡು ಶಟರ್ ಅದೇನ ಮೂಲು ಎತ್ತು ಗೋಲ್ಡ್ ಶಾಪ್ ಶಟರ್ ಇಜ್ಜ ಖಾಲಿ ಗ್ಲಾಸ್ ಡೋರ್ ಪರಕೆ ದೀಪ ಆತು ಸೇಫ್ಟಿ ಪರಕೆ ದೀಪರಿಗೆ ಮೂತ ದುಬೈದ ಸೇಫ್ಟಿ ಎಂಚ ಬಂಡ ಕೆಲವೊಂದು ಅಂಗಡಿಗೆ ಶಟರ್ ಇಜ್ಜಿ ಖಾಲಿ ಗ್ಲಾಸ್ ಡೋರ್ ಏತ ಗೋಲ್ಡ್ ಶಾಪ್ ಈಗ ಮತ್ತೆ ಬಂಗಾರ ಸ್ವಲ್ಪ ಈಗ ಬಾರ್ದು ಕೀ ಬಾರ್ದು ದೀಪ ಸ್ಮಾರ್ಟ್ ಪೊಲೀಸ್ ಸ್ಟೇಷನ್ ಎಡ್ಡೆಂಡು ಸ್ವಲ್ಪ ಪ್ಲೇಸ್ ಮಾತ ಬುಕ್ಕ ನಮ್ಮ ದುಬೈ ಬರ್ಕಿನಕ್ಲು ಸ್ವಲ್ಪ ಒಂಜಿ ಬಲಿ ಗೋಲ್ಡ್ ಸೂಕ್ ಆತ ಪುದಾರ್ ಏನಾದ್ರು ಮಿಸ್ ಆಪ್ನ ಅಂಚಿನ ಜಾಪ್ನವ್ರು ಪುದಾರ್ ಪನ್ನಾಗ ಎಡ್ಡೆಂಡು ಹೌದಾ ಬುಕ್ಕೆಲ್ಲ ಗೋಲ್ಡ್ ಕಲರ್ ಉಂಟು ಸ್ವಲ್ಪ ಪೂರ ಗೋಲ್ಡ್ ಅಂಚತ್ತೆ ಬನ್ನಿ ಅವರು ಕುಚ್ಚೆಲ್ಲ ಒಂದು ಕುಚ್ಚ ಕಲರ್ದಲ್ಲಿ ಅಲ್ಪ ಅಂಚ ಎಡ್ಡೆಂಡು ಪ್ಲೇಸ್ ಎಡ್ಡೆಂಡು ಮಾತ ಗೋಲ್ಡ್ ನಮ್ಮಲ್ಪ ಎಂಚ ಸಂತೆ ಮತ್ತೆ ಬರ್ತದೆ ನಮ್ಮ ಬತ್ತವಪ್ಪನ ಅಂಚ ಮುಲ್ಪ ಸಂತೆಗೆ ಬೈದೇರಿ ಪೂರ ಅಂಡ್ ಅಂತಲೇ ಮಾರ್ಕೆಟ್ ಅಂಡ್ ಫೇಮಸ್ ವರ್ಲ್ಡ್ ಫೇಮಸ್ ಮತ್ತೊಂದು ಪೋಪೆ ದಾದ ಪನ್ನಾಗ ತುಳ್ಳೇರು ಕೆಲವು ಜನ ಬಂಗಾರದ ಎತ್ತೊಂದು ತುಳ್ಳೇರು ಹೆಂಗ್ ತೂವರೆ ಬೈತೀನಿ ನಮ್ಮ ಬಂಗಾರದ ಮನಸ್ಸಕ್ಕಲು ಬಂಗಾರದ ಕಾಸಿ ಮನುಷ್ಯ ಹೆಂಗ್ ಮಾತಿಲ್ಲ ಬಂಗಾರದ ಮನುಷ್ಯ ಅದೇ ಇದೇನಾ ಬಂಗಾರ ಎಂಗಡ ಎಬ್ಬರ ಕಾಸಿ ಅಂಜೆ ತೂವರೆ ಕಾಸ್ಕೊಂಡು ನೀರ್ಮಿ ಶಾರುಖ್ ಖಾನ್
ಅಂತಾನೆ ಯಾರ್ಲ ಕಣಿಲಿ ಅಂಡ ಮೂಲ ಪೂರಕ್ಕೆ ಆಲ್ಮೋಸ್ಟ್ ಪೂರ ಫಾರಿನರ್ಸ್. ಎಸ್ ಎಂತೆಲ್ಲ ಗೋಲ್ಡ್ ಮ್ಯಾನ್ ಉಳ್ಳೆ ರಮೋಟ್ ಮತ್ತೆ ಸ್ವಲ್ಪ ಎಟ್ಟೆ ಬರ್ತಿ ಎಂಟ್ರೆಡ್ ಹೋಗ್ತಾರೆ ಊರ್ದ ಒಂಜಿ ಎತ್ತಾವ 70,000 ಈ ಮಾತು ಕಡಿಮೆ ಚೀಪ್ 70,000 ಹೇಗೆ ತೋರಿಸಬೇಕು ಅವರು ಬಂದಿದ್ದಾರ ಇದೆತ್ತದು ಯಾಳಂಜಿಗೆ ಎತ್ತಂದ್ರೆ ಎಂಕ ಸಮಾಧಾನ ಉಂಟು ಬಾರಿ ಕಮ್ಮಿ ಕೊರಿಯರು 30,000 ಊರ್ದು ದಿಕ್ಕಿನವರೇ ಐಫೋನ್ ಗೋಲ್ಡ್ ದ ಕವರ್ ಗೋಲ್ಡ್ ಮಲ್ತಿನ ಕವರ್ ಮೊಬೈಲ್ ದ ಅವು 24 16 Pro Max ಅವು 16 Pro Max ಒಂದು ಗೊತ್ತಿಲ್ಲ ಮಾತ್ರ 24 ದಾಯಬ ನೈಟ್ ಚೈನ್ ಮಾಡ್ಕೊಳ್ಳೋದು ಪೂರ ಚೈನ್ ಮಾಡ್ಕೊಳ್ಳೋದು ಬಿಸ್ಕೆಟ್ ಹೇರ್ ಆ ಹೋದ ಅಲ್ಲ ಸ್ವಲ್ಪ ತಗೊಂಡಲ್ಲ ಗೋಲ್ಡ್ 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 ಸೂಪರ್ ಫುಲ್ ಗೋಲ್ಡ್ ಬೊಕ್ಕ ನಮ್ಮ ಇತ್ತೆ ಊರುಡ್ದು ಎಂಚ ಬನ್ನಾಗ ಒಂಜಿ ಅಲ್ಲ ಈ ಮನೆ ಇತ್ತವಿ ನಾ ಊರು ಸ್ವಲ್ಪ ಕಟ್ ಮಾಡ್ದೆ ಸಾಯ್ ಬನ್ನಾಗ ಊರು ಹುಡುಗಿದ್ರೆ ಒಂಜಿ ಅಲ್ಲಿ ಓಳ ಅದೇ ಸಿಟಿ ಒಂಜಿ 2-3 ಅಂಗಡಿ ಮಾತ್ರ ಗೋಲ್ಡ್ ಫುಲ್ ಒಂದು ಏರಿಯಾನೇ ಫುಲ್ ಗೋಲ್ಡ್ ಬೊಕ್ಕ ಇತ್ತೆ ಒಣಸು ಬಂದಿಲ್ಲ ಅವಳ ಗೋಲ್ಡ್ ಕರೆಕ್ಟಾ ಗೋಲ್ಡ್ ಶೂಕ್ ಜೈಬಾ ಒಂಜಿ ಜ್ಯುವೆಲರಿ ಶಾಪ್ ಹೋಯ್ತು ಅಂದ್ರೆ ಊರ್ದಾರ ತೆಗೆದಿಲ್ಲ 2 ಪಾತ್ರೆ ಬಲಿ ಬೆದರದಾರ್ ఇంకలా డైమండ్ 50% ఆఫర్ ఒక గోల్డ్ రీజనబుల్ రేట్స్ కూడా ಉಂಟು ఒక ಇರಿಗೆ ಮಾತಾ ಕಲೆಕ್ಷನ್ ಲ ಇಂಕಲ್ಲ ಪದಿಕ್ಕೊಂಡು ಪೂರ ಆಂಟಿಕ್ ಕಾವಡ್ ಪ್ರತಿಯೊಂದು ಡಿವೈಡ್ ఒక బ్యాంగిల్స్ కలెక్షన్ పూర 3.5-2.5% అంటే రీజనబుల్ రేట్ అండ్ ఒక ఎడ్ ప్యూరిటీ పూర ತಿಕ್ಕೊಂಡೆ ಸೂಪರ್ ನಮ್ಮ ಊರ್ದಾರಿ ಬೆದ್ರದಾರಿಗೆ ಯಾರು ಮೂಡ ಬೆದ್ರದಾರು ನಮ್ಮ ಶಾಪ್ ಜೈಬ ನಮ್ಮ ದುಬೈ ಬರ್ತಿರೋದಾಂಡ ಇಡೀ ವಿಸಿಟ್ ಕೊರ್ಲೆ ಅಂತ ಪಾತಿರೋರು ಸುಮಾರು ಪಾತಿರಿಯಾ ನಿಕ್ಲೆಲ್ಲ ಬರ್ರಿತ್ತು ಈಗ ಬರ್ರಿತ್ತು ಅಂದಾಂಡ 2 ಪಾತಿರ್ಲಿ ಎಂಟ ಪಾತಿರೋರು ಗೋಲ್ಡ್ ಸೂಕ್ ಮಾತ ಪೋದ್ ಬತ್ತ ಎಡ್ಡೆತ್ತು ಪ್ಲೇಸ್ ಬೊಕ್ಕ ನಮ್ಮ ಊರ್ದಾರ ಒಂಜಿ ಗೋಲ್ಡ್ ಶಾಪ್ ಇತ್ತು ಸ್ವಲ್ಪ 6 ವರ್ಕ್ ಮಾಡ್ಕೊಂಡಿದ್ರು ಅಡಿಗೆಲ್ಲ ಪೋದ್ ಬತ್ತ ಎಡ್ಡೆತ್ತೇನೆ ದುಬೈ ಬರ್ಪನವ್ರ ವಿಸಿಟ್ ಮಾಡ್ಲಿ ಪ್ಲೇಸ್ ಪೇಟೆ ಗೋಲ್ಡ್ ಸೂಕ್ ನೆಕ್ಸ್ಟ್ ಲಾಗ್ ತಿಂಕ ಬೈ ಗೈಸ್.